Hi guys. Guys, itte nama manchi vlog mantondalla hair oil ready mantondulleru. So in video manpuga andu anchine air purayna channel na subscribe mandijara. Subscribe manple support manple. Bale bale guys. Poi nama. ವೀಡಿಯೋಗೋಸ್ಕರ ಕೈ ಹಿಡ್ಕೊಡಪ್ಪ ಅಪ್ಪು ಒಂಜಿ ಗಾಡಿ ತಗೊಂಡು ನಾನು ನೀಡಿಯೋ ಮಂತೊಂದಿಲ್ಲ ನಂತ ಅಂಚೆ ನೀರೆಗೆತ್ತಿ ನೀಡಿಯೋದ ಮರಿ ಶುರು ಹೋಗ್ತೀನಿ ನಿನ್ನೆ ಆಯ್ತು ಏತ್ ಬಗ್ಗೆ ಉಂಡು 14 ಕಿತ್ತ ಪೂರ ತಿಕ್ಕು ಇತ್ತು అది టేస్ట్ మాత్రం కెమికల్ వాడదామంటే ఇందువల్ల కెమికల్ దాని పద్ధతి నల్లిదని అట్లే భారీ కుసి అవుతుంది అక్కడ నన్ను పార్చింది రేట్ ఉంటే జాస్తి ఉంటుందా అక్కడ ఇచ్చాను అదే 10 ಲೀಟರ್ ಎಣ್ಣೆಗೆ ఇంకో చూరు కడేయారని రాకపోతే పొడి మలుపునండ ఆపుంది పొడి బియ్యర్ ఆపుంది ఇంటి కూడా బియ్యర్ ఆపు ಎಣ್ಣೆ ಪೂರ ಪಾಡೋಡ 5 ಲೀಟರ್ಲ ಅತ್ತು ಮಲ್ತುಂಡ ಪೂರೆಲ್ಲ ಖಾಲಿ ಸಣ್ಣ ಹೊಡೋದು ಮುಂಗಂಡ ಪುಡಿ ಮಾಡ್ತೀನಿ ಇಲ್ಲ ಇಂಚನೆ ಬಾಡ್ದು ಮುಂಗಲ್ಲ ಕಡೆದು ದುಮ್ಮಿಂಚ ಬಂತು ಉಂಟು ನಾವು ಮರಿಯಲ್ಲ ಇಂಚ ಅರೆಕಾಲೋಡು ಪುಡಿ ಏತ್ ವರ್ಷ ಅಲ್ಲಿ ಪಾಟ್ ಬಂತು 10 ವರ್ಷ ಕರಿ ವಿದಾಯರು ಹೋತು ಜನ ಕರೆಂಡೆ ಕೊಟ್ಟಿದ್ದಾಗೆ ಪಾಡಾರ
ಕಂಡು ಕಾಲ ಕ್ಲಿಯರ್ ಅದೇ ಅಂಚದೆ ನೀರು ಅಂಚದ ದಿನ ತಗೊಳ್ತದೆ ತಿಂಗಳ ಸಂಬಳ ಉಂಟು ಗಾಡಿ ಡಾಪು ಸೀಸನ್ ಮತ್ತೆ ಅಡ ಅಂಚ ಸ್ಮೆಲ್ ಬೇತೆ ಕಡದ ಬಾಡ್ನೆ ಕಾಯ್ಸ್ ತುಳಿ ಕಾಯ್ಸ್ ಕಾಯ್ಸಂದು 4 ಲೀಟರ್ ಎಣ್ಣೆಗೆ ಪಾರ್ತ್ ಬೆಚ್ಚ ಮಂದನ ಸೊ ಚೌಲಿ ಆಯ್ ಬುಕ್ಕ ಬಾಟಲ್ಗೆ ಚಿಂಜಾದ ಸೆಲ್ ಮಂದ ಸೊ ಆರ್ಡರ್ ಉಂಡು ಮಸ್ತ್ ಅಂಚ ಎಣ್ಣೆ ಮಂದಿರ ಸೊ ನಂಚ ಎಲ್ಲ ವಿಡಿಯೋ ಕಂಟಿನ್ಯೂ ಮನ್ಪೆ ಓ ಎಣ್ಣೆ ಒಂದು ಎಲ್ಲದ ವಿಡಿಯೋಡ್ ಪನ್ಪೇನು ಅಂಚನೆ ಏರ್ ಪುರ ವಿಡಿಯೋ ತೂತು ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗಾಯ್ಸ್ ಸೊ ನಮ್ಮ ಎಲ್ಲೆ ಪಾತೆರ್ಕ ಗಾಯ್ಸ್ ಕೋಡೆ ಬೆಚ್ಚ ಬಂದ ರೆಡಿ ಆದರೆ ನೋಡ್ಲಿಕ್ಕೆ ಜಿಂದ ಅಂದಿಲ್ಲ ಚಿಕ್ಕ ಕಾಳು ಗಾಯ್ಸ್ ಆರ್ಡರ್ ಕೊರ್ಲೆ ಗಾಯ್ಸ್ ಗೊತ್ತುದು ಹಾಯ್ ಗಾಯ್ಸ್ ಸೊ ಕೂಡೆ ಎಣ್ಣೆದ ವಿಡಿಯೋ ಮಾಡ್ತಿದ್ದೆ ಇಲ್ಲಿ ನಮ್ಮ ಮನೆಗೆ ಕೊಂಚಿ 15 ವರ್ಷ ತುಂಬುದ ಮನೆ ಮಾಮಿ ಮಂತು ಅಂತೀನಿ ಸೊ ಇದು ರೆಡಿ ಆದ ನಿಮ್ಗೆ ಬಾಟ್ಲಿಗೆ ಜಿಂಜಾದ 100 ml 200 ml 100 ml 125 200 ml 50 rupees ಸೊ ಮಸ್ತ್ ಡಿಮ್ಯಾಂಡ್ ಉಂಡು ಎಣ್ಣೆಗೆ ಬೋಡಿತ್ತಿಲ್ಲ ತನ್ನೆ ಆರ್ಡರ್ ಕೊಡಲೆ ಅಂತ ಕೊಟ್ಟ ಎಣ್ಣೆದ ಪುದರ್ ದೀಪ್ಯ ಹೇರ್ ಆಯಿಲ್ ಸೊ ಗಾಯ್ಸ್ ಆ ಏರಿಗೆಲ್ಲ ಎಣ್ಣೆ ಬೋಡಿತ್ತಿನ ಆರ್ಡರ್ ಕೊರ್ಲೆ ಸೊ ಒಂದು ಮಸ್ತ್ ದೂರ ಪೋತುಂಡು ಎಣ್ಣೆ ದುಬೈಗೆ ಬರಪೋತುಂಡಿಗೆ ದುಬೈ ಬೊಂಬೈ ಸುತ್ತೆಲ್ಲ ಆರ್ಡ್ರಿಗೆ ಮಸ್ತ್ ಉಂಡು ಅಂಚ ಏರಿಗೆಲ್ಲ ಬೋಡಿತ್ತಿಂಡ ಆರ್ಡ್ರ್ ಕೊರ್ಲೆ ದೀಪ್ಯ ಹೇರ್ ಆಯಿಲ್ ಅಂದು ಸೊ ವಿಡಿಯೋ ಏನು ಮಂತಂದಿರಲಿ ಗಾಯ್ಸ್ ಬಾಯ್ ಗಾಯ್ಸ್.